ನಮಸ್ಕಾರ. ಯಾನ್ ಇನಿ ಗೋಲ್ ಗುಂಬಸ್ದ ಗೇಟ್ ಉಡುಲ್ಲೆ ಒಂದು ಗೇಟ್ ಬಾರಿ ಕಿಂಜ ಉಂಡು ಮಾತ್ರ ಗೋಲ್ ಗುಂಬಸ್ ಬಾರಿ ಮಲ್ಲ ಉಂಡು. ಈ ಗೇಟ್ದ 10 ಬಾಲ್ ಮಲ್ಲ ಗೇಟ್ ಎಂಕ್ಲಲ್ಪದ ಕೆಲವು ಇಲ್ಲಲೆ ಗುಲ್ಲ ಅಲ್ಲೇ ಮೂಲ ಪಾರ್ಕಿಂಗ್ ವ್ಯವಸ್ಥೆ ಉಂಡು. ನಿಕುಲು ಗಾಡಿ ಕಂತರ್ನಂಡ ಸ್ಕೂಟರ್ ಬೈಕ್ ರಿಕ್ಷಾ ಕಾರ್ ಸೈಕಲ್ ಪೂರ ಮೂಲು ದೀದ್ ಗೋಲ್ ಗುಂಬಸ್ ತೋರ ಪೋಲೆ ನೆಟೆನೆ ಪಾಯ್ಕಾನೆಲ್ಲ ಉಂಡು. ಉರ್ಚರ ಬತ್ತಂಡ ಪಡ್ಕೆ ಮೇಪರ ಬತ್ತಂಡ ನೆನಪು ದಿವನ್ಲೆ ಅಲ್ಪನೆ ಉಂಡು ಪಾಯ್ಕಾನೆ. ಬೊಕ್ಕ ಒಂದು ಟಿಕೆಟ್ ಕೌಂಟರ್ ಮೂಲು ಇಂಡಿಯಾ ದಕ್ಲೆಗ್ ಒಂಜಿ ರೇಟ್, ಫಾರಿನ್ ದಕ್ಲೆಗ್ ಒಂಜಿ ರೇಟ್, ಫಾರಿನ್ ದಕ್ಲೆಗ್ ಪೂರ 10 ಪಾಲು ರೇಟ್ ಉಂಡು. ಗೋಲ್ ಗುಂಬಸ್ ದೂರೋಡ್ ತೂವರ ಬಾರಿ ಪೊರ್ಲು ತೋಜುಂಡು. ಕೈತಲ್ ಪೋಯ್ ಲೆಕ್ಕನೆ ಒಂಜಿ ಅಡ್ಡ ಗೋಡೆದಿ ಲೆಕ್ಕ ತೋಜುಂಡಿಕ್ಲೆಗ್ ತೂಲಿ ಎದುರುಡೊಂಜಿ ಐತ ಎದುರುಡುತ್ತನ ಬಿಲ್ಡಿಂಗ್ ಅವು ಬೇತೇನೆ ಅವು ಮ್ಯೂಸಿಯಂಗೆ ಬೊಕ್ಕ ತುಲೆ ನಿಕ್ಲೆಗ್ ನಡಪರ ತಿರ್ಚಿಂದಂಡ ಪರಪೆರಿಗ್ ಜೋಕ್ಲೆಗ್ ಪೂರ ಒಂಜಿ ಬ್ಯಾಟ್ರಿ ಚಾಲಿತ ವಾಹನ ಉಂಡು. ಐತ ಮಿತ್ತ ಕುಲ್ಲುದು ನಿಕುಲವೆನ್ ಗೋಲ್ ಗುಂಬಸ್ತ ಕೈತಲ್ ಮುಟ ಪೋಲಿ ದಯ ಪಂಡ ಗೇಟ್ ಇಡ್ದು ಗೋಲ್ ಗುಂಬಸ್ತ ಅಡೆ ಮುಟ ಪೋರಂತೆ ಬಾರಿ ದೂರ ಉಂಡು. ಅಡೆ ಮುಟ ಪೋಡಿಂದಾಂಡ ನಡಪರ ತೀರ್ಚಿಡ ಆ ಗಾಡಿನ ಉಪಯೋಗ ಮಲ್ಪೊಲಿ ಅವಳು ಜನ ಉಳ್ಳೀರು. ಬೊಕ್ಕ ಪಾರ್ಕ್ ಮಿನಿ ಬಾರಿ ಲಾಯ್ಕೊಂಡು ಬಾರಿ ದೊಂಬುದ ಊರಿದ್ದಂಡಲ ಪಾರ್ಕ್ ಮಿನಿ ಬಾರಿ ಪೊರ್ಲು ಮಲ್ತೇರು ತೂಲೆ ಒಂದು ದೂರೋಡ್ದು ಫೋಟೋ ತೆತ್ತೊಂದುಲ್ಲೇನೆ ಕೈತಲ್ ಬತ್ತಿಲೆಕಾನೆ ಗೋಲ್ ಗುಂಬಸ್ ಮಾಯ ಮಾಯ ಒಂದು ಬರಪುಂಡು. ಬೊಕ್ಕ ಐತ ಮಿನಾರ್ಲ ತೋಜುಜಿ ಎದುರುಡಿತ್ತಿನ ಕಟ್ಟಡ ಬೇತೆನೆವು ಐತ ಪಿರಾವುಡ್ದು ಕುಡೊಂಜಿ ಕಟ್ಟಡ ಉಂಡು. ಐತ ಪಿರಾವುಡ್ದು ಮೂಜಿನ ಕಟ್ಟಡ ಗೋಲ್ ಗುಂಬಸ್ 10 ಕಿಲೋಮೀಟರ್ ದೂರೋಡ್ದು ನಿಕ್ಲಿ ಗೋಲ್ ಗುಂಬಸ್ದ ಮೂಜಿ ಮಿನಾರ್ಲ ತೋಜುಂಡು. ಆಂಡ ಕೈತಲ್ ಬರ್ನಾಗ ಒಂಜಿ ಮಿನಾರ್ಲ ತೋಜುಜಿ ಬಾರಿ ಕೈತಲ್ ಬತ್ತಾರ ಬೊತ್ತಾಗ ಐತ ಪಿರಾವ್ ಪೋಯಿ ಬೊಕ್ಕನೆ ನಿಕ್ಲೆಗ್ ಐತ ಮಿನಾರ್ ಪೂರ ತೋಜುನು. ವಾ ಸೈಡ್ ಇಡ್ದುಂಡಲ್ಲ ನಿಕ್ಲೆಗ್ ಮೂಜಿ ಮಿನಾರ್ ಮಾತ್ರ ತೂವರಾಪುನು 4 ಮಿನಾರ್ ಒಟ್ಟುಗ ತೂವೋಡಿಂದಾಂಡ ಡ್ರೋನ್ ಬಿಡ್ದು ತೂವೋಡು ನಿಕುಲು ಇಂಚೆನಿ ಮಿನಿ ತೂವರಾಪುಜಿ. ಒಂದು ಎದುರುಡಿತ್ತಿನ ಬಿಲ್ಡಿಂಗ್ ಮ್ಯೂಸಿಯಂಗೆ ಆ ಬಿಲ್ಡಿಂಗ್ ಗ್ಯಾನ್ ಮಾರ್ಕ್ ಮಲ್ದೆ ತೂಲೆ ಆ ಬಿಲ್ಡಿಂಗ್ ಮ್ಯೂಸಿಯಂ ಬಂಡಿಂದಾಂಡ ದುಂಬು ರಾಜ್ಯರ್ ನಕುಲ್ ಪುರ ಈ ಗೋಲ್ ಗುಂಬಸ್ ತಡೆ ಬತ್ತಿರ್ನಾಂಡ ಬೇತೆ ರಾಜ್ಯರ್ ನಕುಲ್ ಪುರ ಅಕ್ಲೇನ್ ಪುರ ಉಲಾಯ್ಲೆತ್ತೊಂಡ್ರ ದೋಲ್ ಗುದ್ದುದು ನಗಾರಿ ಪಟ್ಟದು ಪೂರ ಉಲಾಯ್ಲೆತ್ತೋನ್ವೀರು. ಆ ದೋಲುಲೇನು ಪೂರ ದೀಪುನ ಸುತ್ತು ದೀಪುನ ಜಾಗವು ಮ್ಯೂಸಿಯಂ ಪಂಡ ಇತ್ತೆಲ್ಲ ಉಂಡು. ಐತ ಉಲಾಯಿ ದೋಲು ನಗಾರಿ ರಾಜರ ನಕಲ್ನ ಅಂಗಿ ಕುಂಟು ಬಟ್ಟಲು ಚೊಂಬು ಪಿಂಗಣಿ ಅಂಚಿತ್ನ ಪೂರ ಸಾಮಾನುಲ್ಲ ಐತ ಉಲಾಯಿ ಪೋದು ಫಟದೆಪ್ಪರ ಆಪುಜಿ ಪರ್ಮಿಷನ್ ಇಜ್ಜಿ ಅಲೆ ಒಂದು ಪಿರಂಗಿ ಪೂರ ಎದುರುಡು ದೀತೇರು ಐತ ಒಂಜಲ್ಲ ಮಲ್ಲ ಗುಂಡುಲ ಉಂಡು ಅಲ್ಪನೆ ಎದುರುಡು ಅವೇನು ಪೂರ ತೂವಲಿ ಅವು ಪೂರ ರಾಜರ ನಕ್ಲಿ ಮರ್ಯಾದೆ ಕೊರ್ರ ದೀತನ. ಇತ್ತೆ ತುಲೆ ಗೋಲ್ ಗುಂಬಸ್ತ ಬಾರಿ ಕೈತಳ್ಡುಲ್ಲ ಆಂಡ ಗೋಲ್ ಗುಂಬಸ್ ನಮಕ್ ತೋಜೊಂದಿಜ್ಜಿ ದಾಯಕ್ ಪನ್ನಗ ಎದುರುಡು ಮ್ಯೂಸಿಯಂ ಅಡ್ಡ ಉಂಡು. ಆ ಮ್ಯೂಸಿಯಂದ ಉಲಾಯಿ ಪೋದು ದುಂಬುದ ರಾಜರ ನಕಲ್ನ ಸುತ್ತುಲ್ ಪೂರ ಉಲ್ಲ ಐತ ಉಲಾಯಿ ಅವು ಮ್ಯೂಸಿಯಂ ಇತ್ತೆ ಮ್ಯೂಸಿಯಂ ದುಂಬು ಎಂಚಿನ ಪಂಡ ರಾಜರ ನಕುಲು ಪೂರ ಬರ್ನಾಗ ಬೇತೆ ರಾಜರ ನಕುಲು ಪೂರ ಗೋಲ್ ಗುಂಬಸ್ ತಡೆಗೆ ಪೂರ ಬರ್ನಾಗ ಅಕ್ಲೇನು ಉಲಾಯ್ಲೆತ್ತೊನ್ನ ಪರಿಕರ ಪಂಡ ಈ ದೋಲು ನಗಾರಿ ವಾದ್ಯ ಕೊಂಬು ಅಂಚಿತ್ನ ಪೂರ ಸೊತ್ತುಲು ಐತ ಉಲಾಯಿ ದೀಪುನ್ಗೆ ಅಂಚಿತ್ನ ಸೊತ್ತುಲೇನು ದಿವರಗೋಸ್ಕರ ಕಟ್ಟದನ ಬಿಲ್ಡಿಂಗ್ ಅವು ಇತ್ತೆ ಐತ ಉಲಾಯಿ ಮ್ಯೂಸಿಯಂದಲಾಯಿ ದುಂಬುದ ದೋಲು ನಗಾರಿ ಪೂರ ಉಂಡು. ಬಟ್ಟಲು ಚೊಂಬು ಪಿಂಗಣಿ ಬೊಕ್ಕ ರಾಜರ ನಕಲ್ನ ಕುಂಟುಲು ಬೊಕ್ಕ ರಾಜರ ನಕಲು ಯೂಸ್ ಮಲ್ತೊಂದಿತ್ತನ ಕತ್ತಿ ಗುತ್ತಿ ಪೂರಾ ಐತ ಉಲಾಯಿ ಉಂಡು ಅವೇನು ಪೂರ ತೂವಲಿ ಅಂಡ ಫಟತೆಪ್ಪರ ಆಪುಜಿ ತುಲೆ ಒಂದು ಮ್ಯೂಸಿಯಂ ದಾಂಟಿ ಬೊಕ್ಕ ಐತ ಪಿರಾವುಡ್ದು ಕುಡೊಂಜಿ ಬಿಲ್ಡಿಂಗ್ ಉಂಡು. ನಿಕುಲು ಮ್ಯೂಸಿಯಂ ತೂವರ ಪೋಡಂಡ ಮೂಲು ಟಿಕೆಟ್ ಬೆತ್ತದೆಪ್ಪೊಡು ಮ್ಯೂಸಿಯಂದ ಉಲಾಯಿಗೆ ಒಂಜಿ ಟಿಕೆಟ್ ಉಂಡು. ಆ ಟಿಕೆಟ್ ಮೂಲು ದೆತ್ತದ ಪೋಲೆ ಮ್ಯೂಸಿಯಂಗೆ ಪೂರ ಪೋದು ಬತ್ತಿ ಬೊಕ್ಕ ಗೋಲ್ ಗುಂಬಸ್ಗೆ ಪೋರ ಐಟ್ದು ದುಂಬು ಐಟೆ ಸೈಡ್ ಒಂಜಿ ಮಸೀದಿಲ ಉಂಡು. ಐಟ್ದು ದುಂಬು ಗೋಲ್ ಗುಂಬಸ್ತ ಎದುರುಡು ಕುಡೊಂಜಿ ಬಿಲ್ಡಿಂಗ್ ಉಂಡು ಅಡ್ಡ ಅವು ಇಂಚ ಪಂಡ ಗೋಲ್ ಗುಂಬಸ್ಗೆ ಡೈರೆಕ್ಟ್ ಏರ್ನಲ ದೃಷ್ಟಿ ತಾಗರ ಬಲ್ಲಿಂದ ಒಂಜಿ ಅಡ್ಡ ಗೋಡೆದ ಲೆಕ್ಕ ಅವು ಬಿಲ್ಡಿಂಗನ್ನು ಕಟ್ಟೋದನ್ಗೆ ಜೋಕ್ಲೆಗ್ ಮೈತ ಬುಟ್ಟು ದೀಪೇರದೆ ಅಂಚ ಒಂದು ತುಲೆ ಬ್ಯಾಟ್ರಿ ಚಾಲಿತ ವಾಹನ ಪರಬೇರೆಗೆ ಪುರ ಪೋರ ನಿಕುಲು ಪೋಪುನಾಂಡ ಪೋಲಿ ಐಟ್ ತೀರ್ಜಿಂದಾಂಡ ಇತ್ತೆ ನಮ್ಮ ಗೋಲ್ ಗುಂಬಸ್ ತೋರ ಪೋಯಿ ಡೈರೆಕ್ಟ್. ಈ ಗೋಲ್ ಗುಂಬಸ್ತ ಒಂಜಿ ಬಾರಿ ವಿಶೇಷದಾದ ಪಂಡ ಮಾರ್ರೆ ಐತ ಕೈತಲ್ ಪೋನಾಗ ಗೋಲ್ ಗುಂಬಸ್ಸೇ ತೋಜುಜೀರೆಗ್ ಫಸ್ಟ್ಗೆ ಮ್ಯೂಸಿಯಂ ಮಾತ್ರ ತೋಜುದು. ಐತ ಪಿರಾವಡ್ದು ಅವೇ ದೃಷ್ಟಿ ಪಟ್ಟು ತರ್ಲೆಕ್ಕ ದೀತು ನಾವು ಒಂಜಿ ಅಡ್ಡ ಗೋಡೆ ಉಂಟತೆ ಗೋಡೆ ಎತ್ತವು ಅವಲ ಒಂಜಿ ಬಿಲ್ಡಿಂಗೆ ಐತ ಉಲಾಯಿಲ ಇಂಚಿನಲ್ಲ ಪುರ ಇಪ್ಪು ಐತ ಉಲಾಯಿ ಪೋತುಜಿಯಾನೆ ಐತ ಉಲಾಯಿ ಪೋರ ಇಂಚಿನ ಬುಡ್ಜೇರಿ ಇಂಕ ಪೋರ ಬೊಕ್ಕ ಐತ ಉಲಾಯಿ ಪೋಯ್ಜಿ ಐತ ಪಿರಾವಡ್ದು ಗೋಲ್ ಗುಂಬಸ್ ತೋಲ ಪಂಡೇಯಿ ಅಂಚ ಅನ್ನ ಸೈದಾಡೆ ಪೋಯೆ ಆಂಡ ಕೈತಲ್ ಬತ್ತಂಡ ಇಂಚ ಗೋಲ್ ಗುಂಬಸ್ ಮಾಯ ಆಪುಂಡು ಬೊಕ್ಕ ಐತ ಪಿರಾವ್ ಪೋಯಿ ಬೊಕ್ಕ ಗೋಲ್ ಗುಂಬಸ್ ಸಮ ತೋಜುಂಡು ನಿಕ್ಲೆಗೆ ಗೋಲ ಗುಮ್ಮಟ ಪನ್ಪೇರು ಕನ್ನಡೋಡು ಇಂಗ್ಲೀಷಿಡು ಗೋಲ್ ಗುಂಬಸ್ ಪನ್ಪುನು ತೋಜುಂಡವು ಬೊಕ್ಕ ಅವೇ ಇತ್ತೆ ಇಂಕುಲು ಗೋಲ ಗುಮ್ಮಟ ತೂವರ ಪಿರಾ ಪೋಯಿ ಪಿರಾವಡ್ದು ಸರಿ ಗೋಲ ಗುಮ್ಮಟ ತೋಜುಂಡು. ಆ ಮೂಜಿ ಬಿಲ್ಡಿಂಗ್ದ ನಡುಟು ಮಲಮಲ್ಲ ಜಾಲುಲ್ಲ ಮಾರ್ರೆ ಅವು ಕೈತಲ್ ಪೋನಾಗನೆ ಗೊತ್ತಾಪುನು ನಿಕ್ಲೆ ದೂರ ಹೊಡ್ದು ಗೊತ್ತಾಪುಜಿ
ಅಲೆ ಇತ್ತೆ ನಮ್ಮ ನಿಜವಾದ ಗೋಲ್ ಗುಂಬಸ್ತ ಮುದೇಲಿಗೆ ಬತ್ತ ಉಂದೆತ್ತ ಮೂಲೆಡುಂತುಂಡ ಮಾತ್ರ ನಿಕ್ಲೆಗ್ ಮೂಜಿ ಮಿನಾರ್ಲ ತೋಜುಂಡು ಬೊಕ್ಕ ನಡುಟ್ ಒಂತಿಯಾರ್ನಂಡ ರಡ್ಡ್ ಮಿನಾರ್ ಮಾತ್ರ ತೋಜುಂಡು ನಾಲ್ ಮಿನಾರ್ಲ ಒಟ್ಟುಗು ತೂವರಾಪುಜಿ ನಾಲ್ ಮಿನಾರ್ ಒಟ್ಟುಗು ತೂವಡಂಡ ಡ್ರೋನ್ ಬಿಡೋಡು ಡ್ರೋನ್ ಉಡು ವೀಡಿಯೋಡು ತೂವೋಲಿ ಆತೆನಿಗುಲು ಬೊಕ್ಕ ಉಂದೆತ್ತ ಡೂಮು ಭಾರತಡು ನಂಬರ್ 1ಗೆ ಬೇತೆವಾ ಬಿಲ್ಡಿಂಗ್ ಇಡ್ಲ ಈತ್ ಮಲ್ಲ ಡೂಮ್ ಇಜ್ಜಿ ವರ್ಲ್ಡ್ ಒಂದು ರಡ್ನೆದಾಗೆ ಮಲ್ಲ ಡೂಮು ಫಸ್ಟ್ ದ ಡೂಮು ರೋಮುದ ಸೈಂಟ್ ಪೀಟರ್ ಬಸಿಲಿಕಾದ ಡೂಮುಗೆ ಅವು ವರ್ಲ್ಡ್ ಡೇ ನಂಬರ್ 1 ಮಲ್ಲ ಡೂಮು ಒಂದು ನಂಬರ್ 2 ಡೂಮು ಉಂದೆತ್ತ ಡೂಮುದ ಉಲಾಯಿ ಒಂಜಿ ಗ್ಯಾಲರಿ ಉಂಡು ಆ ಗ್ಯಾಲರಿಗೆ ಪಿಸುಮಾತಿನ ಗ್ಯಾಲರಿಯಿಂದ ಬಂದ್ಪಿರು ಪಿಸುಮಾತಿನ ಗ್ಯಾಲರಿ ಬೊಕ್ಕ ವಿಸ್ಪರಿಂಗ್ ಗ್ಯಾಲರಿ ಬಂದ್ಪಿರ್ಗೆ ಇಂಗ್ಲೀಷ್ಡ್ ಪಿಸುಮಾತಿನ ಗ್ಯಾಲರಿದ ಕತೆದಾದ ಪಂಡ ಅವಳು 4 ಮೂಲೆಡ್ 4 ಬೇಂಚ್ ದೀತೀರು ಆ ಬೇಂಚಿಡ್ ಕುಲ್ಲುದು ಗೋಡೆಗೆ ಮುಸುಂಟಾಗದು ಗುಟ್ಟು ಪಾತೇರಿ ಅರ್ನಾಂಡ ಐತೆ ಎದುರುಡಿತ್ತಿನ ಬೇಂಚಿಡ್ ಪನ್ನಗಾಯ್ತು ಎದುರುಡಿತ್ತಿನ ಬೇಂಚ್ ಬಾರಿ ದೂರೋಡುಂಡವು ಆ ಸೈಡ್ ಉಂಡು ಐಟೆ ಕುಲ್ಲುದು ಕುಡೋರಿ ಕೆಬಿ ಕೊರಿಯರ್ನಾರ್ನ ಆ ಗೋಡೆ ಹಿಡ್ದು ಟ್ರಾನ್ಸ್ಫರ್ ಆದ ನಿಕ್ಲೆಗೆ ಮೆಲ್ಲ ಪಾತಿರ್ನ ಮೂಲು ಅವಳು ನಿಕಲ್ನ ಕೆಬಿಕ್ ಸರಿಯಾದ ಕೇನುಂಡು ಏತೇ ಗುಟ್ಟುಡು ಪಾತಿರ್ಲೆ ಅವು ನಿಕ್ಲೆಗೆ ಸರಿಯಾದ ಅಲ್ಪ ನಿಕಲ್ನ ಕೆಬಿಕ್ ಮುಟ್ಟುಂಡು ಅಂಚ ಐಕ ಪಿಸು ಮಾತಿನ ಗ್ಯಾಲರಿಯಿಂದ ಪನ್ಪೇರು ನಿಕ್ಲೆಗೆ ಐತ ಉಲಾಯ್ಬೋದು ಭಾರಿ ಡಿಟೈಲ್ ಆದವೇನು ಪೂರ ಪ್ರಯೋಗ ಮಲ್ತು ತೋಜಾವೆ ಬೊಕ್ಕ ಬೊಕ್ಕ ಈ ಬಿಲ್ಡಿಂಗ್ದ ಕುಡೊಂಜಿ ವಿಶೇಷದಾದ ಬಂಡ ಪ್ರತಿಧ್ವನಿ ಬರ್ಪುಂಡು ಪ್ರತಿಧ್ವನಿ ಬಂಡ ಇಂಚಿನ ಬಂಡ ನಮ್ಮವಳು ಬಿಲ್ಡಿಂಗ್ ತಿರ್ತು ಉಲಾಯಿ ಪೋದು ಬೊಬ್ಬೆ ಪಾಡಿ ಅಂದಾಂಡ ಸರಿ 7 ಸರಿ ಕೇನುಣ್ಗೆ 7 ಸರಿ ಕೇನುಂಡು ಪನ್ನಾಗ ನಿಕಲು ಪಗೆಲಿಡು ಮಧ್ಯದ ಪುರ್ತುಡು ಪೋದು ಬೊಬ್ಬೆ ಪಾಡಿ ಅಂದಾಂಡ ಕೇನುಜಿ ದಾಯಕ ಬಂಡ ಖಂಡಾಪಟೆ ಜನಕುಲು ರಾಸಿ ಬುರ್ತಿಪ್ಪೀರು ಪೂರಾ ಜನ ಬೊಬ್ಬೆ ಪಾಡಂಡ ಓವೇನಿಂದವು ನಿಕ್ಲಿಗೆ ಪ್ರತಿಧ್ವನಿ ಮಲ್ತು ತೋಜವನು ಅಂಚಾದ ಪೂರ ಗಜಿ ಬಿಜಿ ಆಪುಂಡವು ನಿಕಲು ಪುಲ್ಯಕಾಂಡ 6 ಗಂಟೆಗೆ ಮಿನಿ ಪೋದು 6 ಗಂಟೆ 2 ಗಂಟೆ ಮುಟ್ಟವಂತೆ ಜನ ಪೂರ ಕಮ್ಮಿ ಇಪ್ಪುಂಡು ಪೋರ ಬುಡಿಯರ್ನಂಡ ಉಲಾಯಿ ಪೋದು ನಿಕಲು ಬೊಬ್ಬೆ ಪಾಡ್ಲೆ ಎಂಚೆಂಚಿನ ಪೂರ ಬೊಬ್ಬೆ ಪಾಡೊಡ್ಜಿ ಖಾಲಿ ಹಲೋ ಇಂದು ಪಲ್ಲೆ ಅದಾಗ ಅವು 7 ಸರಿ ಅತ್ತಡ 5 ಹೆಚ್ಚ ಸರಿ ಪ್ರತಿಧ್ವನಿಯಾದ ಕೀನುಡು ಎಂಕ್ಲೆಗ್ ನಿಜವಾದ ಅಡೆಗೆ ಬೋಡಿ ಇಂದಿಜ್ಜಿ ಎಂಕಲ್ನ ಪಾಡಿಟ್ಟು ಮುಲ್ಪ ಬೊಬ್ಬೆ ಪಾಡಂಡಲ್ಲ 7-14 ಸರಿ ಕೇನುಡು ಅಂತೋಜು ನೀ ಕಾತ್ ಪ್ರತಿಧ್ವನಿ ಬರ್ಪುಂಡು ಎಂಕಲ್ನ ಒಂಜಿ ಮುಲ್ಪ ಕೈತಳ್ಳು ಪಾಡಿಂಡು ಆ ಬಿಲ್ಡಿಂಗ್ ನಾನಮ್ನಿ ಕಡದಿರ್ತಲೆ ಐಕ್ ಕೊರುಡು ಅಂಚ ನಿಕ್ಲೆಗ್ ರಡ್ಡ್ ವಿಶೇಷ ಆಂಡ್ ಮೂಜಿನ ವಿಶೇಷ ದಾದ ಬಂಡ ಆ ಬಿಲ್ಡಿಂಗ್ ದೊಲೈ ಪೂರ ರಾಜೇರ್ನಕಲ್ನ ಬೊಕ್ಕಾಕಲ್ನ ಸಂತಾನಕಲ್ನ ಗೋರಿ ಇಪ್ಪುನು ಅವು ಗೋರಿ ಅಂಡರ್ ಗ್ರೌಂಡ್ ಉಂಡು ನಿಕ್ಲೆಗೆ ತೂವರ ಬುಡುಪುಜೇರು ಎದುರುಡು ಒಂಜಿ ಡುಪ್ಲಿಕೇಟ್ ಗೋರಿ ಮಲ್ದೇರು ನಿಕುಲು ಅವೇನು ತೂತು ಬರೋಲಿ ಐಕ್ ಅಡ್ಡ ಬರೋದು ಬರೋಲಿ ಬೊಕ್ಕ ತೀರ್ಥದುಂಡು ಗೋರಿಲು ಅವೇನು ನಮಕ್ ತೂವರ ಆಪುಜಿ ಬೊಕ್ಕ ಮೂಲು ಪಾನ್ ಪರಾಗ ಸಿಗರೇಟ್ ಪೂರ ಒಯ್ಪೊಡ್ಚಿಂದ ಬೋರ್ಡ್ ಪಾಡ್ದೇರು ಕೆಲವು ಜಂತುಲುಲ್ಲ ಓಲ್ಪೊಂಡಲ್ಲ ಕುರೆ ಕಟ್ಟುನ ಅಂಚಿತ್ನಕ್ಲೆಗೋಸ್ಕರ ಬೋರ್ಡ್ ಪಾಡ್ದನು ಅಂಚಾದ ಎಡ್ಡೆಡ್ಡೆ ಸೊತ್ತುಲೇನು ಪೂರ ಹಾಳು ಮಲ್ಪೊಡ್ಚಿ ಒಂತೆ ಕ್ಲೀನ್ ದೀಲೆ ಪೋನಾಗ ಪಾನ್ ಪರಾಗ ಪೂರ ಪಾಡೊಂದು ಪೋಡ್ಚಿ ಬಾಯಿಗೆ ದಾಯಕ ಬಂಡ ಬಾಯಿಡು ಪಾನ್ ಪರಾಗ ಪಾಡೊಂದು ಪೋಯರ್ನಂದ ಅಲ್ಪೊಂಜಿ ಕಡೆ ಇಟ್ಟು ಮೂಲೆಡು ಉಬ್ಬೇರೆ ಅಕ್ಲೆಗೆ ಮೂಲೆ ತೂಯಿ ಬಿಟ್ಟಿಗೆ ಉಬ್ಬಿಗೆ ಅಂದ ಹಾಪುಂಡು ಇತ್ತೆ ನಮ್ಮ ಕೆಲವು ಬಸ್ ಸ್ಟ್ಯಾಂಡ್ ಲೇಟ್ ಪೂರ ತೂಪತೆ ಅಕ್ಲೆಗೆ ಅಂಚಿನಿ ಗೌರ್ಮೆಂಟ್ ಸೊತ್ತುಲೇನು ತೂಯಿ ಬಿಟ್ಟಿಗೆ ಮೂಲೆಡು ಪುಚುಕ್ಕೆಂದು ಉಬ್ಬಿಗೆ ಅಂದ ಹಾಪುಂಡು ಅಂಚಿತ್ನ ಪೂರ ಪರಿಸ್ಥಿತಿ ಬಲ್ಲಿ ಒಂದು ಐತ ಗಾರ್ಡನ್ ಅಂಚಿಡ್ದು ತೋಜಿನ ಮಸೀದಿ ಒಂದಿತ್ತೆ ಉಲಾಯಿ ಪೋಪುನ ಎಂಟ್ರೆನ್ಸ್ ನಮ್ಮ ಇತ್ತೆ ಉಲಾಯಿ ಪೋಡಿಂದಂಡ ಈ ಮಿನಾರ್ದ ಉಲಾಯಿ ಹಿಡ್ದು ಮಿತ್ತು ಪೋಡಿಂದಂಡ ಮಿನಾರ್ಡ್ ಅದೇ ಪೋಡು ಬೊಕ್ಕ ಐತ ಉಲಾಯಿ ನಿಕ್ಲಿಗೆ ಗೋರಿಂದು ವರ ಪೋಪುನಂಡ ಬಾಕಿಲ್ ಉಂಡು ಐತ ಬಾಕಿಲ್ದ ಉಲಾಯಿ ಹಿಡ್ದು ಪೋಂಡು ಸೈ ನಮ್ಮ ಇತ್ತೆ ಬಾಕಿಲ್ದ ಉಲಾಯಿ ಹಿಡ್ದು ಉಲಾಯಿ ಪೋದು ಫಾಸ್ಟ್ಗೆ ರಾಜ್ಯರ್ನಕಲ್ನ ಪುರ ಗೋರಿಂತುದ್ ಬರ್ಕ ಅಲೆ ಒಂದು ಒಂಜಿ ಟಾಂಕಿದ್ದಲ್ಲ ನೆಟ್ಟು ದುಮ್ಮು ನೀರು ತಿಂಜಾದಿ ಒಂದಿತ್ತೇರ್ಗೆ ಗೋಲ್ ಗುಂಬಸ್ಗೆ ಎಲ್ಲ ಬೆನ್ನೇರು ಬತ್ತಿರಂದ ಕೈ ಕರೆದೆಕ್ಕರ ಪುರ ನೆಟ್ಟು ಕೈ ಕರೆದೆಕ್ಕದ ಪುರ ಪೋಂದಿತ್ತೇರ್ದು ಪನ್ಪೇರು ಅಲ್ಪದ ಗೈಡ್ ನಕಲು ಪುರ ಇತ್ತೆ ನೀರಿಜ್ಜಿ ಕಾಲೆಂಡು ಬೊಕ್ಕೊಂಜಿ ಕತೆಂಚಿನ ಬಂಡ ಈ ಬಿಜಾಪುರಗು ಗುಮ್ಮಟ ನಗರಿ ಪನ್ಪೇರ್ಗೆ ಬಿಜಾಪುರಗು ಗುಮ್ಮಟ ನಗರಿ ಬಂದ ದಾಯಕ ಪನ್ಪುನು ಬಂಡ ಮೂಲು ಖಂಡಾಪಟೆ ಇಂಚಿತ್ನ ಡೂಮಿತ್ತನ ಬಿಲ್ಡಿಂಗುಲು ಐಕೋಸ್ಕರ ಒಂದೆಕ್ಕ ಗುಮ್ಮಟ ನಗರಿ ಪನ್ಪೇರು ಅವೇನೊಂಜಿ ನೆನಪುದಿ ಒನ್ಲೆ ಒಲ್ಲ ರಸಪ್ರಶ್ನೆ ಪುರ ಕೇನ್ನಗ ಸುಲಾಬುಡು ಪನರಾಪುಂಡು ಕೆಲವು ವಿಷಯ ಪುರ ನಮ್ಮ ತೂನ್ ಪೋಪ ಇಂಪಾರ್ಟೆಂಟ್ ವಿಷಯನೇ ಗೊತ್ತಿಪ್ಪುಜಿ ಅಂಚನೆ ಬಿಜಾಪುರಗು ಗುಮ್ಮಟ ನಗರಿ ಎಂದು ಪನ್ಪೇರು ಬೊಕ್ಕ ನಿಕ್ಲೆಗೆ ರೈಲ್ವೆ ಸ್ಟೇಷನ್ ಈ ಗೋಲ್ ಗುಂಬಸ್ತ ಕೈತಲೆ ಉಂಡು ಬಾರಿ ಕೈತಲೆ ಪಂಡ ಒಂದು 1/2 ಕಿಲೋಮೀಟರ್ದ ಉಲಾಯಿ ಉಂಡು ಬಸ್ ಸ್ಟಾಪ್ ಬೋರ್ಡಿಂದ 2 ಕಿಲೋಮೀಟರ್ ಮುಟ ಫೋಡ್ ಆಪುಂಡು ಅಂಚಾದ ರೈಲ್ವೆ ಸ್ಟೇಷನ್ ಬಾರಿ ಕೈತಲುಂಡು ಬಸ್ ಸ್ಟ್ಯಾಂಡು ಒಂಜಿ 2 ಕಿಲೋಮೀಟರ್ ದೂರಡು ಉಂಡು ನೆತ್ತ ಮಿತ್ತು ಪೋಡಿಂದಾಂಡ ಇಡೀ ಬಿಜಾಪುರದ ಸಿಟಿನ ಪೊರ್ಲುಡು ತೂವೊಲಿ ಇತ್ತೆ ಮಿತ್ತು ಪೋದು ತೋಜಾವೆ ಪೊರ್ಲು ತೂಲಿ ಆಯ್ತ
ಆಂಡ್ ಇನ್ನಿತ ವೀಡಿಯೋಡು ಯಾನು ಇಡೆಗೆ ಉಂತಾವೆ ಬೊಕ್ಕ ಐತ ಉಲಾಯ್ದ ಸೀನ್ ಪೂರ ನಿಕ್ಲೆಗ್ ಬರ್ಪುನ ವೀಡಿಯೋಡು ತೋಜಾವೆ ಪೂರ ದಾಯಕ್ ಪಂಡವು ಮಸ್ತ್ ಉಂಡು ತೋಜವರ ಭಾರಿ ಪೊರ್ತಾಪುಂಡು ಐಕೋಸ್ಕರ ಇಡೆಗೆ ಉಂತಾವೆ. ನಮಸ್ಕಾರ ದುಂಬುದ ವೀಡಿಯೋನ್ ತೂಲೆ.